భలే చాపరేళ్ళు బ్రష్ మలుపు ಪ್ರೇಮವೇ ಪ್ರೇಮವೇ ಪ್ರೀತಿಯ ರಾಗವೇ ಹೃದಯದ ಭಾವನೆ ಪ್ರೀತಿಯ ಬಂಧವೇ ನನ್ನ ಮನದಾಳದಿಂದ ಕುಣಿದಾಸೆ ಪ್ರೇಮವೇ ಪ್ರೇಮವೇ ಪ್ರೀತಿಯ ರಾಗವೇ ಹೃದಯದ ಭಾವನೆ ಪ್ರೀತಿಯ ಬಂಧವೇ ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತು ನದಿಯನು ಭೇಟಿಗೆ ಯಾರೋ ಮಂದಿರದ ಮನಸ್ಸಿನಲ್ಲಿ ನಿನ್ನ ಗಮನ ಈ ದಿನ ನೀಡುವ ಮುನ್ನ ನಾಳೆ ಆಮಂತ್ರಣ
ರಂಜಿತ್ ಅಕ್ಕ ಚಾಪರಿ ಎಲ್ಲ ದಾದ ತಿಂಡಿಗೆ ಒಳ್ಳೆಯರು ಆ ಚಾಪರಿ ತಿಂದರೆ ದೋಸೆ ನೀರು ದೋಸೆ ಇರಗ್ದಾದೆ ರಂಜಿತ್ ఇంట్లో దోశ అక్క ఓకే ఓకే రెడీ ఆపనిస్తే అవునుండు కోడే సుమకన్ లైవ్ పోదు అత్తే ಬೈಯಾಡು ಹೋತಾರ ಕೋಡೆ ಇಂಕು ಕೋಡೆ ಏನು ಬಿಸಿ ಏನು ಬೈಯ ಲೈವ್ಗೆ ಬೈಜ್ಜಿ ಕೋಡೆ ಕೋಡೆ ಅಂತ ಬೇಲೆ ಇತ್ತಾನೆ ನಾನು పంతది బయ్యదల్ల ఇవి పాతేరు ఇంకా పాతేరు ఒక మ్యూట్ దియర్ల మన సైజి ఐకి పక్క బొచ్చ నిన్నే పాతేరు ఆపుజి మ్యూట్ ది కూడా ఆపണം తీయరే సుమక్కను ఫోన్ మెసేజ్ రంజిత్ పోయారా మెసేజ్ షో అప్పుజి రంజిత్ పోయారా మెసేజ్ ఎవరు పుచ్చి ರಂಜಿತ್ ಉಳ್ಳಾರಾ ಇತ್ತಿನ ಕಮೆಂಟ್ ಮಾಡ್ಪ್ಲೇ
சும்மா சிஸ் போயிடா உள்ளாரா சுமக்க பத்திரு சுமக்க பிஸியா
ರಂಜಿತ್ ಆಯ್ ಸುಮಕ್ಕ ಬಂದ್ರಲ್ಲಿ ಇದು ತುಳು ಓಂಕಾರ ಅವ್ರು ಬಂದು ನಿಮ್ದು ತುಳುನಾ? ಹೌದೌದು ಓಂಕಾರ ಅವ್ರೆ, ನಮ್ದು ತುಳು. ತುಳು ಮಾತಾಡಿ ಮತ್ತೆ ಕನ್ನಡ ಮಾತಾಡ್ತೇನೆ ಓಂಕಾರ ಅವರೇ. ಟಿಫಿನ್ ಆಯ್ತಾ? ಟಿಫಿನ್ ಆಗಿದೆ ಸುಮಸಿಸ್ ರಂಜಿತ್ ಚಾಪಾರಿಯರ ಸುಮಕ್ಕ ದಾಲ್ ತಿಂಡಿಗೆ ಏನೊಂದುಲ್ಲೇರು. ನನ್ನ ಮಾತೃಭಾಷೆ ಮರಾಠಿ ಆದರೆ ಮಾತಾಡಲ್ಲ ಅಂದೆ ಸುಮಕ್ಕ. ಮರಾಠಿಯಾ? ರಂಜು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಚಾಣ ಅಂತ ಕೇಳಿ ಇತ್ತೆ ಸಂಗೀತ ಅಕ್ಕಡ ಪಂಡೆ ಕೋಡೆ ಸುಮಕ್ಕನ ಲೈವ್ಗೆ ಪೋದು ಇತ್ತೆ ಪಂದು ಅಂದು ಈ ಮೆಸೇಜ್ ಪಾರ್ದು ಪೋತಿನಾರು ಬರ್ತಾನೆ ಇಜ್ಜಿ. ನಾನು ಕೂಡ ಒಲ ಸುಮಕ್ಕನ ಲೈವ್ ಸ್ಟಾರ್ಟ್ ಅಲ್ಲ ನಿನ್ನೆ ಬಕ ಸುಮಕ್ಕನೆ ಬತ್ತೇರು ಬಕ ಗೊತ್ತಾಂಡ ಸುಮಕ್ಕನ ಲೈವ್ ಇಜ್ಜಿ ರಂಜಿತ್ ದಾದರ ಮಿಸ್ ಆಣು ನಿನ್ನೆನು ಅಂದೆ ಪನದುಲ್ಲೇರು ಸುಮಕ್ಕ. ಹಾ ಬಂದು ತೆಲ್ತದುಲ್ಲೇರು ಪಾತೇರ್ನ ತುಳು ಅಂದೆ ಸುಮಕ್ಕ ಇರು ಮರಾಠಿಯೇ ಪಕ್ಕಡೆ ಬನ್ನಿ ಅಂದತೆ. ಪಿಂಗಾದ ಪೋರಿ ಪಿಂಗಾದ ಪೋರಿ ಪಿಂಗಾದ ಪೋರಿ ಪಿಂಗ ಲೈವ್ ಯಾನು ನ್ಯೂಸ್ ಪೇಪರ್ ಓದರೆ ಪೋಯಿನಕ್ಕ ರಾಕೇಶ್ನ ಸುದ್ದಿ ಅಕ್ಕ ಅಂದಿಯೇ ಮಸ್ತ್ ಬೇಜಾರ್ದ ಸುದ್ದಿ ಎಂಕ ಒಂದು ಐತ ವೀಡಿಯೋ ತೂಯರ್ನೆ ಆಪುಜಿ ಎಂಕೆನ ಮೆಗ್ಗೆನೇನು ನಾನು ಚಾನಾಗ ಎಂಕ ಕೋಳಲ್ಲಿ ಹೆಂಗೆ ಮಸ್ತ್ ದುಃಖಾಂಡ್ ಮೆಗ್ಗೆನೇನದು ಅಂಚೆನತೆ ಎಂಗಲ್ಲ ಏನು ಮರಾಠಿದ ಹೀರೋಯಿನ್ ಲೈವ್ ಇತ್ತು ಎಣ್ಣ ಅಕ್ಕ ಮರಾಠಿದ ಹೀರೋಯಿನ್ ಅಂದ ಏರಿ ಅಕ್ಕ ಮರಾಠಿದು ಮನುಷ್ಯನ ದಾಲ ಇಜ್ಜಿ ಅಕ್ಕ ಅಂದು ಇತ್ತೆ ಮನುಷ್ಯನ ದಾಲ ಏನಿತ್ತಿನ ಕುಲು ಎಲ್ಲಿ ಪೂಜೆರು ಸೂಪರ್ ಸಪೋರ್ಟ್ ಮನುಷ್ಯನ ಶೂನ್ಯ ಅಕ್ಕ ದಾದ ಹಾರ್ಟ್ ಅಂದಿಯೇ ಹಾರ್ಟ್ ಎಂಚಿನ ಮಸ್ತ್ ವೀಕ್ ಹಾರ್ಟ್ ಇತ್ತೆ ದಾಯಿವಿಗ ಏನು ಗೊತ್ತಾಗ್ತು ಸುಮಾರು ಎಂಚ ಹೊರನೆ ಎಡ್ಡಿ ಇತ್ತೆ ಪನ್ಪಿನ್ ಮದ್ರೆಂಗಿದಲ್ಲ ನನಿತೋದು ಇತ್ತಿನ ಕುಲು ಒಂಜಿ ನಿಮಿಷ ನಾಗ ಇಜ್ಜೆಟ್ ಮಣ್ಣಾತೆ ಪನ್ಪಿನ್ ಒಂಜಿ ಚೂರು ಟೈಮ್ಲ ತಿಕ್ಕುಜ್ಜಿ ಆಸ್ಪತ್ರೆಗೆ ಒಂದು ಟ್ರೀಟ್ಮೆಂಟ್ ಕೊರ್ಕ ಬನ್ನಾಗತೆ ಮಸ್ತ್ ಬೇಜಾರು. ಓಂಕಾರ ಅವರು ಸೂಪರ್ ಸಪೋರ್ಟ್ ಇಲ್ಲಿದೆ. ಥ್ಯಾಂಕ್ ಯು ಓಂಕಾರ ಅವರೇ, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದದಕ್ಕೆ. ಥ್ಯಾಂಕ್ ಯು ಸೋ ಮಚ್ ಓಂಕಾರ ಅವರೇ. ನೋಡಿ ಯಾರಿಗೆಲ್ಲ ಜಾಯಿನ್ ಆಗಲಿಲ್ಲ ನೀವು ಜಾಯಿನ್ ಆಗಿ ಆಯಿತಾ ಓಂಕಾರ ಅವರೇ, ಕನೆಕ್ಟ್ ಆಗಿ ಅವರಿಗೆ ಗಿಫ್ಟ್ ಕೊಡಿ, ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿ. ನೀವು ನನಗೆ ಜಾಯಿನ್ ಆಗದಿದ್ರೆ ಆಗಿ ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ, ನಾನು ನಿಮಗೆ ನಿನ್ನೆ ಆಗಿದ್ದೇನೆ ಆಯಿತಾ ಓಂಕಾರ ಅವರೇ. ನೀವು ಕೂಡ ಆಗಿರ್ಬೋದು ಅಲ್ವಾ, ಕಮೆಂಟ್ ಇತ್ತಲ್ಲ ನಂದು. ಓಂಕಾರ ಅವರೇ ನಿಮ್ಮದು ಕಾಫಿ ಆಯಿತಾ? ಏನು ಸ್ಪೆಷಲ್ ಇವತ್ತು ತಿಂಡಿಗೆ? ರಂಜಿತ್ ಸುಮಕ್ಕ ದಾದ ತಿನಿಯರೇನಿ ಸ್ಪೆಷಲ್ ದಾದೆ ಆರ್ಟ್ ಅವೇ ಉಪ್ಪುನು ಮಾತೇರ್ಗ್ಲ ಪರೊಂದುಲ್ಲೇರು ಅಂದು ರಂಜಿತ್ ಆರ್ಟ್ ಉಪ್ಪುನು ಸರಿ ಆರ್ಟ್ ವರ ಉಂತುಂಡ ಬಕ್ಕ ಫುಲ್ ಮನುಷ್ಯನ ಸ್ಟಾಪ್ ಅತೆ ದಾಲಿಜ್ಜಿ ಬೇಜಾರಾಪು ನಂದು ನನ್ನ ಒಂಜಿಕ ಮರ್ದು ಬರುರಕ್ಕ ಒಯ್ಕ ಪನ್ನೆಗೆ ఉంది ಸತ್ಯ ಅವು ಇತ್ತಂದ ನಮ್ಗೆ ತೊಂಬರೋಲೇಕಿ ಇಂದೆ ಮಾತ ಕಡೆಗೆ ಪೋಯಿನಾಗಲೇ ಫೋನ್ ಮಲ್ತಿಕ್ಕೇನೋಲ್ಲ ಎಂಚೊಲ್ಲಾರು ಲೆಟರ್ ಪಾಡೋಲಿ ಅದೇ ನಮ್ಮ ಪನ್ಮಿನಿ ಸೈತದ ಪೋಯಿ ಬೊಕ್ಕ ದಾಲಿಜ್ಜಿ ಅದೇ ವಡ ದೋಸೆ ತಿಂದೆ. ಹೌದಾ ಸೂಪರ್. ವಡ ಮತ್ತು ದೋಸೆ ಇಡ್ಲಿ ವಡ ಕಾಂಬಿನೇಷನ್ ಸೂಪರ್. ಇಡ್ಲಿ ವಡ ನೀನು ಇಡ್ಲಿ ಮತ್ತು ದೋಸೆ ಮತ್ತು ವಡ ತಿಂದದ್ದಾ? ಓಕೆ ಓಂಕಾರ ದಾಲ ತಿಂತಿಜಿ ದಾನೆ ಸುಮಕ್ಕ ದಾಲ ತಿಂತಿಜಾರು ಉಪವಾಸನೇ ಅಂದು ರಂಜು ಪನದುಲ್ಲೇರು ಇಂಕು ಇಂಚಾನಾಗದೆ ಒಂಜಿ ಬಂದೆ ಪದ್ಯನೇ ಬರ್ತೀನಿ ಸತ್ಯ ಇಂಕೆ ಪಲಾವ್ ಪದ್ಯನೇ ಬರ್ಬಿಡು ಖಾಲಿ ಕಾಲ ನಿನ್ನ ಬೇಡುವೆನು
ಕೊಂಚ ಹಿಂದೆ ಸರಿದು ಬಿಡು, ಸುಂದರ ಕ್ಷಣಗಳನ್ನು ಮರಳಿಕೊಡು. ಅವೇ ಆ ಪದ್ಯದ ನೆನಪಾಪಿನಿ. ರೋಹಿತ್ ಕಿರಣ್ ಲಾಗ್ ಅವ್ರು ಬಂದರು. ಹಾಯ್ ರೋಹಿತ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಅಂದ ಜಾಗವಂತೆ ಕಮ್ಮಿ ಆಪುಂಡು ಬೊಕ್ಕ ಚಂದ್ರಲೋಕಡು ಅಂತೆ ಜನ ಇಪ್ಪುಡು ಅಡೆಗು ಪೋರೆ ಬಸ್ ಟ್ರೈನ್ ಪೂರ ಇಪ್ಪುಡು. ಇರು ಚಂದ್ರಲೋಕ ಪೋಪಿನಿಟ್ಟು ಪೊಲ್ಲರೆ ರಂಜಿ. ರೋಹಿತ್ ಅವರು ಬಂದರು. ವೆಲ್ಕಮ್ ಟು ಮೈ ಲೈವ್ ರೋಹಿತ್ ಅವರೇ. ಎನ್ನ ಅಮ್ಮಲ ಎಂಗೇಜ್ಮೆಂಟ್ಗೆ ಪಿದರ್ದ ಬೊಕ್ಕ ಟಾಯ್ಲೆಟ್ ಪೋಯಿನ ಅಲ್ಪನೆ ಬೂರ್ ನಂದೆ ಏಪೈ ಸುಮಾಸಿಸ್. ಸೊ ದ್ಯಾಟ್ ಐ ವಿಲ್ ಜಾಯಿನ್ ಅದರ್. ಓಕೆ ಜಾಯಿನ್ ಆಗಿ ರೋಹಿತ್ ಅವರೇ, ಜಾಯಿನ್ ಆಗಿ. ರಂಜಿತ್ ಅಂದೆ ಅಕ್ಕ ಸುಮ್ಮ ಬೇಜಾರು ಆಗೋಡು ಚಂದಿ ಸುಮಕ್ಕ ಬೇಜಾರು ಮಲ್ಕೊಚ್ಚಿ ನಮಕ್ ಇಂಚ ಪೂರ ಪನ್ನ ಉಂಡದು ಅಂಚಿದನೆ ಅವೇ ಪೂರ ಎಣ್ಣುಂಡು ರಿಪೀಟ್ ಆಪುಂಡು ಕೂಡ. ಸೊ ದ್ಯಾಟ್ ಐ ವಿಲ್ ಜಾಯಿನ್ ಆದ್ರೆ ಓಕೆ ಅಂದು ಮಾರ್ರೆ ಪನ್ನೊಂದುಳ್ಳೇರು ರೋಹಿತ್. ಥ್ಯಾಂಕ್ ಯು ದೀದಿ. ಓಕೆ ವೆಲ್ಕಮ್ 25 ವರ್ಷ ಅಣ್ಣ ನಮ್ಮ ಮನಸ್ಸಿದ್ದು ಬೇಜಾರು ಅನ್ನದು ಅವು ಬೇಜಾರು ಏಪಗಲ ಪೋಪುಜಿ ಸುಮಕ್ಕ ದಾದೆ ಗೊತ್ತುಂಡೆ ಅವು ನಮಕ್ ನಮ್ಮ ಜೀವ ಒಪ್ಪಳತೆ ಆತಟ ಅವು ಬೇಜಾರಿ ನಮಕ್. ಹಿರಿಗ ಅವಾಗ ಮದುವೆ ಆದಿತ್ತಲೆ ಸುಮಸಿಸ್ ಅಮ್ಮ ಅಂಚಾನಾಗ ಅಂದು ಬರೋದಿಲ್ಲ ಇದು. ನಮ್ಮ ನಿಮ್ಮೆಲ್ಲ ನೆಚ್ಚಿನ ಗಾಯಕ ಸಂಗೀತ ಲೋಕದ ರಸಮಂಜರಿ ಸಂಗೀತ ಅಕ್ಕನಿಗೆ ಶುಭವಾಗಲಿ. ಥ್ಯಾಂಕ್ ಯು ರಂಜಿತ್ ಸೋ ಮಚ್. ಥ್ಯಾಂಕ್ ಯು. Suma H join then return back please. रोहित आप कन्नड़ नहीं आता है आपको, आप हिंदी. रोहित जी सुमा सिस आपको बाद में रिटर्न कर देगी. सुमा सिस रोहित एंड किरण लॉक्स दारीरेग कनेक्ट आतेर्गे सुमा सिस रिटर्न मल्प्ले वेरेग एन्न मल्ल अक्कल इज्जल अंदे दादाड मल्ल अक्काग. हाँ जी हिंदी आती है. ओके आप ज्वाइन करिए. उसको वीडियो को कमेंट डालिए. एक वीडियो और 2 शॉर्ट को कमेंट डालिए. ज्वाइन कीजिए. सुमा का एन्न अम्मा तीर्न गयान पत्नी क्लास अक्का पप्पा तीर्न गायनी अंदे. ओ अम्मा ऊपर अर्जन लिज्जे रंजित तेरनलम्मा तुवेरे पोणे मातिरला ಒಂಜಿ ಬೇಜಾರು ಬೇನೆ ಪೂರ ಉಂಡು ಅಲ್ಲ ಅವೇನು ಪೂರ ಮರಿದ ನಮ್ಮವರ ತೆಲಿಪ್ಪ ನಲಿಪ್ಪತೆ. मैम किरण वाइफ ऑफ रोहित. ओके किरण वाइफ ऑफ रोहित. किरण आपका नाम किरण है जी दीदी. मैं कमेंट कर दी. ओके कमेंट कर दीजिए. वो बाद में रिटर्न कर देगी आपको सुमासिस. వాళ్ళు పెద్దగా అర్కంజికూడదు పేరు బొరియర పోనగా పూర్ణి అట్టటకాయని అందే. ಏತ್ ವರ್ಷ ಮದುವೆ ಆತಲ್ಲ ರೇಗ ಹಾರ್ಟ್ ಅಟ್ಯಾಕ್ದ ಮಸ್ತ್ ಇತ್ತಿತ್ತೆ. निकुल ಏತ್ ಜನ ಜೋಕುಲಿ ಸುಮಾಸಿಸ್ ಏತ್ ಜನ ಜೋಕುಲ್ ನಿಕುಲು 5 ವರ್ಷ ನಂದೆ ಜೋಕುಲಿಜ್ಜೆರೆಗ ಅಕ್ಕಗೆ ಜೋಕುಲಿಜ್ಜೆ ರಂಜು ಬಂದಿಲ್ಲ ಇಜ್ಜಿ ಅಕ್ಕ ಮಸ್ತ್ ಬೇಜಾದ ದಿನ ಬೈದೆ ಅಕ್ಕ ದಾದ ಮನ್ಪುನು ಪಪ್ಪಮ್ಮ ಎಂಕ್ಲನೊಟ್ಟು ಗೊಲ್ಲೇರಕ್ಕ ಏಪಗುಲ ಜೀವಂತ ಇಜ್ಜೇಡಲಾಗ್ಲ ಆಶೀರ್ವಾದ ಏಪಗುಲ ಎಪ್ಪುಂಡಕ್ಕ ಅಂದ್ರ ಅಂಜಿ ತಂದು ಇರ್ ಪನ್ಪಿ ನಾವು ಸರಿ ನಮ್ಮೊಟ್ಟು ಗೊಲ್ಲೇರಕ್ಕಳು ನಮ್ಮನ್ನು ಬುದ್ದೋಡೆಲ್ಲ ಪೋತುಜಿ ರತೆ
ಸುಮಕ್ಕ ಬೇಜಾರಾವಚ್ಚಿ ಪನದುಲ್ಲೆ ರಂದಿ ಬೇಜಾರು ಮಲ್ಪಚ್ಚಿ ಸುಮಕ್ಕ ಬಕ್ಕ ಒಂಜಿ ನರಮಣಿ ಪುಟ್ಟಿ ಬಕ್ಕ ಸಾವು ಪಣ ಶಾಶ್ವತತೆವು ಪಂಡ ನಾವು ಪುಟ್ಟಿ ಪಕ್ಕ ನಮಕ್ ಸೈ ಹೊಡೆ ಅಂಚ ಅವು ಏಪ ಬರ್ಕೊಂಡು ಪಂಡ್ರೆ ಅತ್ತೆ ನಮಕ್ ಪುಟ್ಟನಾಗಲ್ಲ ಗೊತ್ತಾಪುಡು ಅವಳು ಅಂದರೆ ಪಂಡ ಪುಟ್ಟನಾಗ ಗೊತ್ತಾಪುಡು ಈತ ದಿನ ತಾರೀಕು ತೊಲೆ ಪುಟ್ಟುವೆ ಅವಳು ನೆಟ್ಟು ಬರ್ಪುಂಡು ಅವನು ಸ್ಕ್ಯಾನಿಂಗ್ ಅಣ್ಣ ಸೈನಾಗ ಗೊತ್ತಾಪು ಚತಿ ಏಪ ಸೈಪ ಅಂಚಲ ಗೊತ್ತಾಪು ಚೌ ಜಾಯಿನ್ ಡನ್ ಬಟ್ ವಿಡಿಯೋ ಇಸ್ ನಾಟ್ ದ ರಂಜಿತ್ ಎರೆಗ ರೋಹಿತ್ ಕಿರಣ್ ಅರೆಗೊಂಜಿ ಸಂಬಂಧ ಬೊಳ್ಳೆ ಎರೆಗೆ ಜಾಯಿನ್ ಆಯಿರ್ಗೆ ಅವೇ ರಂಜಿತ್ ಸಾಲಿಯನ್ ಜಾಯಿನ್ ಡನ್ ರಿಟರ್ನ್ ಬ್ಯಾಕ್ ಪ್ಲೀಸ್ ರಂಜಿತ್ ರೋಹಿತ್ ಗೊಂಜಿ ಅಡೆಗೆ ಒಂಜಿ ಒಂದು ಮಂತ್ ಒಂಜಿ ಜಾಯಿನ್ ಆಲೆ ಒಟ್ಟು ನಿಶ್ಚಿತ ಸಾವು ಖಚಿತ ಅಕ್ಕ ಅತ್ತೆ ओके अक्का पनदुले रंजित जी आपको ज्वाइन कर देंगे बाद में अभी कर देंगे वो सपोर्टिंग आईडी है रंजित सालियन का क्या ಅಂದು ಓಕೆ ಅಕ್ಕ ಬರಂಗ ಅಂದು ಶಾಶ್ವತ ಆಂಡ ಎಲ್ಲ ಪ್ರಾಯಡ್ ಪೋಯರ್ ಅಂದು ಸುಮಕ್ಕ ಅವನ್ನು ಯಾನೆ ಪಣ್ಣೆತೆ ಕೊಡ ಒಂಜಿ ಅಜ್ಜಿ ಪಾಂಡಲ ಬೋಡು ನಮಕ್ ಅಪ್ಪಗ ನಮ್ಮ ಜೋಕುಲು ಕಲ್ತದ್ದು ಅಕ್ಕಲ್ ನಾವು ಒಂಜಿ ಕಾರ್ದ ಮಿ ತಕೊಂಡು ಉಂತುವೇರು ಆತ್ನೇಟ ನಮ್ಮ ಉಪ್ಪುಡು ಬಂದು ನಮ್ಮ ಹೆಣ್ಣು ಗೊತ್ತಾಂಡೆ ಆಂಡ ವಿಧಿ ಲಿಕ್ಕಿತ್ತೊಂಡತೆ ವಿಧಿ ಬಾರ ಉಂಡತೆ ಐತೆ ದುಡ್ಡು ಏರ್ಲ ಇಜ್ಜೇರು ನಾನು ಪನ್ಪಿನಿ ಎನ್ನ ಪ್ರಕಾರ ವಿಧಿ ಲಿಖಿತದ ವಿಧಿತೆ ಎದುರು ಏರ್ಲ ಇಜ್ಜೇರು ನಮ್ಮ ಏತೇ ಒಂದು ಮಂತ್ರಣ ಏತೇ ಲಾಗಿಂಡದ ಏತೇ ಒಂದು ಮಂತ್ರಣ ವಿಧಿ ಬರಹ ಪನ್ಪಿನೊಂಡತೆ ಅವು ಏಪಲ ಚೇಂಜ್ ಆಪುಜಿ ಬಂದೆನ್ನ ಅಂತ रोहित जी सब्सक्राइब कर दिया रोहित किरण दीदी है ना किरण दीदी रोहित जी रंजित ने आपको सब्सक्राइब कर दिया रंजित चैनल उंडे इज्जी चैनल इज्जी रंजित ना रोहित किरण लॉक्स ओमकार यादव जॉइन डन रिटर्न बैक प्लीज किरण जी आप ओमकार जी यादव का वीडियो को कमेंट कीजिए वो बाद में आपको रिटर्न कर देंगे अभी वो गए हैं रोहित नाले कोड्तेने सुमा सिस आपको कल रिटर्न कर देगी ऐसे बोल रही है ಎನ್ನ ಚಾನಲ್ ಉಂಡಕ್ಕ ಅಂದೆ ಈ ಚಾನಲ್ ಮಲ್ಪಲೆ ಒಂಜಿ ದಾದನ ಶಾರ್ಟ್ಸ್ ವಿಡಿಯೋ ಪಾಡ್ಲೆ ಅಪ್ಪಗಿರೆಗ್ ಇರ್ಪಣ ಸಪೋರ್ಟಿಂಗ್ ಬರ್ಪರತೆ ಅಪ್ಪಗಿರೆಗ್ ಒಂತೆ ಜನ ಬರ್ಪೇರು ಸಬ್ಬಾ ಪೇರು एना चैनल अंदी रंजित रंजित शॉर्ट वीडियो पाड़ ले थैंक यू रंजित सालियन हाँ पनंदे सुमसिस कर लिया कमेंट भी ओके कमेंट कर दिया ना वो आपको रिटर्न कर देंगे जी ओके रोहित बाय रोहित किरण दीदी ओके कमेंट भी करते हैं हाँ कमेंट भी कर लो ಪೋಪೆ ಪನಂದ್ರೆ ಪೋಪರೆ ಸುಮಸಿಸ್ ಬೇಲೆ ಉಂಡೆ ಓಕೆ ಇರ್ನ ಲೈವ್ ಏತು ಗಂಟೆಗೆ ಗೊತ್ತಾಪುಜಿ ಕೋಡೆ ಬನ್ನಾಗ ಲೈವ್ ಎಂಡ ಅಂಡಿ ಏನು ಬನ್ನಾಗ ಲೈವ್ ಎಂಡ್ ದಶ್ಪಾಂಡೆ ಇಂಕ್ ಪಣ ಕೋಡೆ ಇಂಕ್ ಬಸ್ ಬೇಲೆ ಎತ್ತುನಂತ ಅಂಚೆ ಏನು ಬೈಯಾಗ ಲೈವ್ಗಳ ಬೈಜ್ಜಿ ಕೋಡೆ ಕಾಂಡೆ ಲೈವ್ ಅದು ಕೊಯ್ಬೇಕ ಬೇಲೇನೆ ಟೈಮ್ ಇಜ್ಜಿ ಅಂದಿ ಟೈಮ್ ಇಜ್ಜದೆ ಟೈಮ್ ಉಂಡು ಅಕ್ಕ ಅಲ್ಲೇ ರಂಜಿತ್ಗೆ ಟೈಮ್ ಉಂಡಿಗೆ ಸುಮಸಿಸ್ ಹೇಳ್ತದಲ್ಲ ಅಯ್ಯೋ ರಂಜಿತ್ ಇಲ್ಲ ಲೈವ್ ಮಲ್ಪ್ಲೆ
ఈయన మొబైల్ టైం తీర్పు జరా ಮೊಬೈಲ್ ಟೈಮ್ ಉಂಡಿ ಅವು ಫೋನ್ ತೆಪ್ಪುಂಡು ಟೈಮ್ ಉಂಟುಡೇಪಲ್ಲ ಟೈಮ್ ನೇರೇಗ್ಲು ಉಂತುಜಿ ಸಮಯವು ಯಾರಿಗಾಗಿ ಕಾಯುವುದಿಲ್ಲ, ಅದು ಅದರಷ್ಟಕ್ಕೆ ಅದು ಹೋಗ್ತಾ ಇರ್ತದೆ, ನಾವು ಅದರೊಟ್ಟಿಗೆ ನಡೆಯಬೇಕು ಅಷ್ಟೇ. ನಂಜಿದ್ದಾದ ಮಲ್ಪುಂಟ ಅದೇ 24 hours ಕೊಡ್ತೀರ, ಅವು ಕಮ್ಮಿ ಹಾಕೊಂಡು 28 hours ಕೊಡ್ತೇವೆ ಡೆಡ್ ಎತ್ತನು ಅಂದೆ ಜಾಸ್ತಿ ಜೈದೊಲಿ ರಾತ್ರಿ ಜಾಸ್ತಿ ಕೊರೋಡು ಜಪ್ಪೊಲಿ ಅದೇ ಸುಬಸಿಸ್ ಪಗೆಲ್ ಕಮ್ಮಿ ಕೊರೋಡು ರಾತ್ರಿ ಜಾಸ್ತಿ ಕೊಂಚ 4 ಗಂಟೆ ರಾತ್ರಿ ಜಾಸ್ತಿ ಕೊಡ್ತೇನೆ ಡೆಡ್ ಎತ್ತನು ನಾನು ಬಾಳು ಬೇಲೆ ಸುಮಕ್ಕ ಗಂಗರ ಮಾತು ಕೊರ್ಪಿನ ಅಂದೆ ರಂಜಿತ್. ಓಕೆ ಓಕೆ ಕಿರಣ್ ಕುಮಾರ್ ಹಿಂದೂ ಅಂದರು ಹಾಯ್ ಅಂತ ಹೇಳ್ತಿದ್ರು. ಹಾಯ್ ಕಿರಣ್ ಕುಮಾರ್, ವೆಲ್ಕಮ್ ಟು ಮೈ ಲೈಫ್. ಒಡೆಪೋದಿತ್ತಾರೆ ಕಿರಣ್ ಕುಮಾರ್, ಸುದ್ದಿ ಜೀರ್ಣ ಅಂದೆ ಸೂಪರ್ ಬರೋದಿಲ್ಲ. ರೋಲ್ ನಂಬರ್ 6 ಪ್ರೆಸೆಂಟ್ ಟೀಚರ್. ಹೌದೌದು ಸಾಲೆ ಪೋತುಂಡು ಸಾಲೆ ಓಲುಂಡು ಗೊತ್ತಾವುಜಿ ಸಿಂಪಲ್ ಇಜ್ಜೆ ಬಕ್ಕ ಅದಕ್ಕೊಂದು ನಮ್ಮ ಕಿಚ್ಚ ಬ್ರೋ ಇಜ್ಜಿ ಪಿಂಕ್ ಇಜ್ಜಲು ಪೂರ ಒಡೆ ಪೋತುಲ ಗೊತ್ತಿಚ್ಚಿ ರಜೆಟ್ ಪೋತೇರು ಪೂರ. ಗುಡ್ ಮಾರ್ನಿಂಗ್ ಆ್ಯಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಅಂತ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಬೇಲೆ ಬೋಡು ಚಂದಿನ ಅಂಡ ಬೇಲೆ ಬೋಡು ಅತ್ತಿ ಅಂದನ್ ಬೊಕ್ಕ ಬೇಲೆ ಬೋಡಪ್ಪ ಬೇಲೆ ಬೋಡು ಬೋ ಬೇಲೆ ಅಂಡಲ್ಲ ಪನ್ಪಿನಿ ನಮ್ಮ ನಿಯತ್ತರಿತ್ತು ನಾಳ ಅತಿ ಬೇಲೆ ಬೋಡಪ್ಪ ಸಾಲೆ ಅಂತ ಹೇಳ್ತೊಂದುಲ್ಲೇರು. ಸುಮಾರು ನಮೂನೆದ ತೂದು ಇಪ್ಪರ್ ಅಂದಂದು ಸುಮಾರು ನಮೂನೆದ ತೂದು ಉಪ್ಪೇರು ಅತಿ ನಮೂನೆದ ಗಲಿಗೆ ಒಂಜಿ ನಮೂನೆ ಬರ್ಪೇರು ಅತಿ ರಂಜಿತ್. தானே சுமக்க இந்த மனசு எங்கு தெரிது போவா, மனசு எங்கு தெரிடு போவா. தானே சுமக்கா இந்த மனசெங்கு தெரியந்தே போவா, இந்த மனசெங்கு தெரியಂದೆ పోవా. ಬಾಡುಲ್ಲರ ಕೆಲವೊಂದು ಲೇರು. ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಸಂಗೀತ. ಅತ್ತಿ ಬರ್ತ್ಡೇ ದಿನ ನಾನು ಒಂದಿನ ಅರಮನಿಜ್ಜಿ ವಿಶ್ ಮಲ್ಪೆರೆ ಬರ್ತ್ಡೇ ಅತ್ತೀನಿ ಇನಿ ಪೂರ ವಿಶ್ ಮಲ್ತದಿಲ್ಲ. ಥ್ಯಾಂಕ್ ಯು ಕಿರಣ್ ಅವ್ರೆ, ಥ್ಯಾಂಕ್ ಯು. అందక్క పెట్టులడైలా ఆతున్నక్క వందవు ఆపును బాక ఆజాగుడు ఆపుజే బాక పెట్టులడై. ಸುಮಸಿಸ್ ಹೇಳ್ತೊಂದಿಲ್ಲೇರು ಸೂಪರ್ ವಾಯ್ಸ್ ಅಕ್ಕ. ಅಯ್ಯೋ ವಾ ವಾಯ್ಸಾ ಹೆಂಗೆ ಗೊತ್ತಾಗುಜಿ ಇಜ್ಜಿ ಅಕ್ಕ. ರಜೆ ಟುಲ್ಲಾರಾ ದಾನೆ ರಜೆ ಸೋಮವಾರ ರಜೆನಾ ಮಂಗಳವಾರ ರಜೆನಾ ವಾರದ ರಜೆ ಅವ್ವೇ ಪನ್ನರಂಜು ಅಂದ ಅವ್ವೇ ಪನ್ಯಾರು ಪನ್ನೊಂದುಲ್ಲೇರು ಅವೇ ಪನ್ನಿ ಸುಮಕ್ಕ ನಮ್ನೆದ ತೂದು ಪರಂದು ಬರುವ ಸ್ಟೇಷನ್ಗೆ ಹೋದು ಬರ್ಪಿನ ಮಾಮೂಲಿ ಪನೊಂದುಲ್ಲೇರು. ಓ ದೇವ ಮಂತ್ ರಜೆ ಅಕ್ಕ, ಮಂತದ ರಜೆನಾ? ಓಕೆ ದೆತ್ತೊಲ್ನೆ ರಜೆ ದೆತ್ತೊಲ್ನೆ ಎನ್ನ ಇನಿ ಬರ್ತ್ಡೇ ಸಂಗೀತಕ್ಕ ಅಂದೆ ಕಿರಣ್. ಹ್ಯಾಪಿ ಬರ್ತ್ಡೇ ಕಿರಣ್. ಮಾತೆಲ್ಲ ಕಿರಣ್ ಬ್ರೋ ಗೊಂಜಿ ವಿಶ್ ಮಲ್ಪಲೆ. ಹ್ಯಾಪಿ ಬರ್ತ್ಡೇ ಕಿರಣ್, ನೂರಾರು ಕಾಲ ಸುಖವಾಗಿ ಬಾಳು. ಹ್ಯಾಪಿ ಬರ್ತ್ಡೇ, ನಿನ ಬಾಳು ಎಂದು ಬೆಳಕಾಗಬೇಕು. ಹ್ಯಾಪಿ ಬರ್ತ್ಡೇ, ಹ್ಯಾಪಿ ಬರ್ತ್ಡೇ ಟು ಯು ಕಿರಣ್. ಪೂರೆಲ್ಲ ವಿಶ್ ಮಲ್ಪಲೇವೆ ಕಿರಣ್ಗೆ. ಇವತ್ತು ಕಿರಣ್ ಅವರ ಹುಟ್ಟುಹಬ್ಬದ ಸಂಭ್ರಮ. ಎಲ್ಲರೂ ಅವರಿಗೆ ಶುಭ ಹಾರೈಸುವ. 100 ವರ್ಷಕ್ಕ 2 ವರ್ಷ ಕಮ್ಮಿ ಪಡಕ ಮೇನು ಸುಮ್ಮನೆ ಹೇಳ್ತೇನೆ ಕೂಡ ಯಾರು ಬಾಪಾರಿಗೆ ವಿಶ್ ಮಾಡ್ತೀನಿ. ನಾವು ಪದ್ಯ 98 ವರ್ಷ ಯಾವಾಗ? ಓಕೆ 98 ವರ್ಷ ತಥಾಸ್ತು. ಥ್ಯಾಂಕ್ ಯು ಸೋ ಮಚ್ ಸಂಗೀತ. ಹಾಲ್ ಡೇ ಹ್ಯಾಪಿ ಯುವರ್ ಲೈಫ್. ಥ್ಯಾಂಕ್ ಯು ಹ್ಯಾಪಿ ಚೂರೆ ಹ್ಯಾಪಿ ಪುಣ್ಯ ಮಸ್ತ್ ಹ್ಯಾಪಿ ಇಜ್ಜಿ ಅನ್ನ ಜೀವನ ದುಂಬದ ಲಕ್ಕ ಹ್ಯಾಪಿ ಬರ್ಪುಜಿ ಆತೆ. ಸುಮಕ್ಕ ತೂಲೆಗೆ ಬನ್ನೊಂದುಲ್ಲೇರು. ಸುಮಕ್ಕ ತೂವೊಂದುಲ್ಲೇರ ಸುಮಕ್ಕ ನಾನು ತೂತಿದ್ದಾರೆ.
ಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. ಕಿರಣ್ ಕುಮಾರ್ ಇಂದು ಜಾಯಿನ್ ಡನ್ ರಿಟರ್ನ್ ಬ್ಯಾಕ್ ಅಂತ ಹೇಳ್ತಾ ಇದ್ದಾರೆ. ಕಿರಣ್ ಬ್ರೋ ನಿಮಗೆ ರೋಹಿತ್ ಕಿರಣ್ ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ, ನೀವು ರಿಟರ್ನ್ ಮಾಡಿ ಆಯಿತಾ. ನೀವು किरण दीदी आप रोहित नहीं आप किरण ब्रो के वीडियो को कमेंट कीजिए, वो आपको रिटर्न कर देंगे. 99 ದ ಕಾರ್ಗಿಲ್ ದಾತಿನ ವರ್ಷನ 99 ಅಂದತಿ 99 ನತಿ ಕಾರ್ಗಿಲ್ ದಾತಿನಿ ಅಂದೆ ನೆನಪಿಜ್ಜಿ ಮಾಡ್ರೆ. ഞാൻ അപ്പം കേത്തുകൊടുത്തേ 9th 10th ನಾನು ಇತ್ತೆ അപ്പം ಎಂಗ್ಲಿಗೆ ಕಾಸು ಕೊಟ್ಟು ಮತ್ತು ಕೊರ್ರೆ ಇತ್ತನು ಕಾರ್ಗಿಲ್ ತಂದೇಕು 9th 10th ನಾನು ಇತ್ತೆ ನಾನು ಬಾಬಾ. ಸುಮಾ ಅವರೇ ಥ್ಯಾಂಕ್ ಯು ಸೋ ಮಚ್, ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಪನೊಂದುಲ್ಲೇರು. ಕಿರಣ್ ಕುಮಾರ್ ಸುಮಾ ಸಿಸ್ ತೆಲ್ತೊಂದುಲ್ಲೇರು. ಸುಮಕ್ಕ ಮತ್ತು ಸಂಗೀತಕ್ಕ ಇಲ್ಲದೆ ನಾನು ಹೇಗಿರಲಿ. अयो देवस ये रंजित लाज कोरिया कर दिया कमेंट दिया. ओके कमेंट कर दिया ना, वो आपको रिटर्न कर देंगे. आई एम बॉय संगीता की ई रत्ती रोहित किरण रहते आर किरण आर बुध किरण पोंजोना किरण ईर पोंजो ಈರು ಬಾಯಿಂದ ಗೊತ್ತುಂಡು ಕಿರಣ್ ಆರ್ನ ಮಿತ್ತದುಲೆ ರೋಹಿತ್ ಕಿರಣ್ ಇಜ್ಜೆರೆ ಆರ್ನ ಹಸ್ಬೆಂಡ್ನ ಪುದರ್ ರೋಹಿತ್ಗೆ ಆರ್ನ ಪುದರ್ ಕಿರಣ್ಗೆ ಗೊತ್ತಾನೆ ಕಿರಣ್ ಪಂಡ ಪೊಂಜು ಪುಡೊಂಜಿ ಈರು ಈ ಹೆಂಗೆ ಐಕ್ಯ ಕಡೆಗೆ ಕಮೆಂಟ್ ಹಿಂದಿಟ್ಟು ಬಂದಾಗ ಹೆಂಗೆ ಅಲ್ಲೋಲ ಅಂಡು ಗೊತ್ತುಂಡೆ. ಅಯ್ಯೋ रंजू वरदुल्लेर मैं सब्सक्राइब करके वीडियो देख कर कमेंट करती हूँ ऑलवेज. ओके सिस थैंक यू सो मच किरण दीदी थैंक यू यान 1999 अंद ओके अपगीर पुट्ट दिना ओ देवा इरेगप ಕಾರ್ಗಿಲ್ ಬಂದು ಪುದರ್ದಿ ತೊಡತಿ ರಂಜಿತ್ ಬಂದಾಯ್ದಿತ್ತು. ಓ ಎಲ್ಲಿ ಆನ್ ರಂಜು ಅಂದು ಎಲ್ಲಿ ಆನ್ ರಂಜು ಬಕ ಏತು ವರ್ಷ ಆಣಿ ಅಂಜನ 25 26 ಸುಮಕ್ಕ ಪಾಪ ಸಂಗೀತಕ್ಕಲ ಪಾಪ ಅಂದಂದು ಪಾಪ ಎಂಗಳು ಪಾಪನೇ ಜೋರ್ ಪಾಪ ತಕ್ಲೆ ಪಾಪ. ಚಿತ್ರದುರ್ಗದ ಕಲ್ಲಿನ ಕೋಟೆ ಸಿಡಿಲಿಗು ಬೆಚ್ಚದ ಉಕ್ಕಿನ ಕೋಟೆ ಗೊತ್ತಲ್ಲ ಚಿತ್ರದುರ್ಗ ಡೇರುಪ್ಪುನ್ ಪಲ್ಲೆ ಕಿತ್ತೂರು ಚೆನ್ನಮ್ಮಪ್ಪು. रोहित किरण कमेंट रोहित किरण रोहित किरण आपको कन्नड़ आता है रोहित किरण जी? यार 1960 अंदे सुमसिस 26 ನಾನು 36 बोलूँ. ಅಯ್ಯೋ 99 7th ಕ್ಲಾಸ್ ಅಕ್ಕ ಮೆಸೇಜ್ ಮಾಡ್ರೆ போய் ನನಗೆ ಸೆಂಡ್ ಆತನ ನೇ 99 7th ಕ್ಲಾಸ್ಗೆ ಯಾರು ಒಂದು ಏಜ್ಗೆ ಆಡಿದ್ದು 26 ಬರ್ಚಿ ಕ್ಯಾನ್ಸಲ್ ಯಾರು 90 ದಾರ್ಗೆ ಸಂಗೀತ ಓಬವ್ವ ಅಂದು ಓಬವ್ವ ಯಾನು ಓಬವ್ವ ಸುಮಕ್ಕ ಕಿತ್ತೂರು ಚೆನ್ನಮ್ಮ ಒಕ್ಕ ಲಕ್ಷ್ಮೀಬಾಯಿ ರಾಣಿ ಲಕ್ಷ್ಮೀಬಾಯಿ ಪೂರ ಎಂಕುಲೆ ಅದೇ ರಂಜು ವರದಲ್ಲಿ ರಂದು తెలుతుందిలే సుమక్క బాయి కై పద్దు తెలుతుందిలే రంజితుందో సుమక్క పొక్కడే పని 1960 అత్తక్క యాన 1947 ఎన్న బర్త్డేట్ 1947 ఏతు పొర్లు లేరు అందు తూతరత్తి కూడా సుమక్క బక యాన్ పంజిని సుమక్క పొర్లు లేరు. ಚಂದಕ್ಕಿಂತ ಚಂದ ನೀನೆ ಸುಂದರ ನಿನ್ನ ನೋಡ ಬಂದ ಬಾನಚಂದಿರ ಅಂದ ಚಂದವು ನೀನೇ ಎಂದೆನು ಏತು పొర్లులేరు అందు అవే పని కూడా తెలిపారు పొర్లులేరు పడతారు కూడా తెలిపారు యాన్ 1947 అందు సుమక్క యాన్ 47 అత్ತಿ 1947 ಎನ್ನ 1947 ನಾನು ಪುಡ್ದೀನಿ ಇದು ಹೆಂಜ ಅದು ಪಲ್ಲೆ
ಕೋಡೆ ಬೇಸ್ಲೈ ಬರ್ತಕ್ಕ ಸುಮಕ್ಕನ ಸುದೆಕ್ಕ ಪುಲಂತೀರ್ ಬೇಸ್ಲೈ ಮಲ್ಲು ಜರಿ ಸುಮಕ್ಕ ಸುದೆ ತಲ್ಪ ಒಪ್ಪುನು ಸುದೆ ಅತ್ತೆಯವು ತುದೆ ನಾವು ತುದೆ ತಲ್ಪ ಒಪ್ಪುನಾರು ಆಗ ಇಲ್ಲೇ ಅಲ್ಪ ತುದೆ ತಲ್ಪ ಗೊತ್ತುಂಡೆ ಪ್ರಶಾಂತವಾದ ವಾತಾವರಣದ ನಡುವಿನಲ್ಲಿ ಸುಮಕ್ಕ ಲೈವ್ನಲ್ಲಿ ಗೊತ್ತಾಣೆ ಏತು ಆತ ವಾತಾವರಣದೊಟ್ಟಿಗೂ ಒಂಜಿ ಲೈವ್ ಮಲ್ಪರೆ ಏತು ಖುಷಿ ಆಪಣತಿ ಸುಮಕ್ಕ ಮೂಲೆಗಳು ಸಿಕೆಟ್ ಈ ಸೀಟದ ನಡು ಕುಲ್ದು ಸಿಕ್ಕೆಕ್ ಪೂರ ಬೆಗರ್ದು ಫ್ಯಾನ್ ಒಂದು ಲೈವ್ ಮಲ್ಪುಡು ಯಾನ್ ಏಪಲ ಲೈವ್ಗೆ ಸುದೇಕ್ ಪೋಪುನು ಒಂಜಿ ದಿನ ಸುಮಕ್ಕನ ಅಲ್ಪ ಸುದೇಟ್ ಪೋದು ನಮ್ಮ ಕಾತೊಂದು ಕುಲ್ಲೋಡತೆ ರಂಜಿತ್ ಮಾತೆಲ್ಲ ಪೋದು ಸುಮಕ್ಕ ಗೊರ ಪೋಡಿಗೆಟ್ಟ ಸುಮಕ್ಕ ಪೋಡಿಜೇರತೆ ಸುಮಕ್ಕ ಸರ್ಪ್ರೈಸ್ ಕೊಡೋಣ ಸರ್ಪ್ರೈಸ್ ಸುಮಕ್ಕ ಜೋರು ಕೊಡು ಸರ್ಪ್ರೈಸ್ ಸುಮಕ್ಕನ್ ಅತೆ ಯಾನ್ ಏಪಲ ಲೈವ್ಗೆ ಸುದೇಕ ಪೋಪುನು ಮಧ್ಯಾಹ್ನ ಪೋಪುಜಿ ಮಧ್ಯಾಹ್ನ ಬಿಲ್ಕುಲ್ ಪೋಚಿ ಸುಮಕ್ಕ ಮಧ್ಯಾಹ್ನ ಪೋಚಿ ಸುಮಕ್ಕಡ ಕೋಡೆ ಪಂಡೆ ಸಂಗೀತಕ್ಕಡ ಮಸ್ತ್ ಕಾಮಿಡಿ ಪಾತೇರ್ವೇರು ಪಂದ್ ಪಾಪ ಸುಮಕ್ಕ ಗೊತ್ತು ಜತೆ ಸುಮಕ್ಕ ಅಂಚೂರು ಕಾಮಿಡಿ ಪಾತೇರು ಯಾನ್ ಕಾಮಿಡಿ ಪಾತೇರು ಜಾನ್ ಇಂಚನೆ ಪಾತೇರು ನಿಕ್ಲಿಗ ಕಾಮಿಡಿ ಹಾಪಡ ಅದೇ ಕುಲೆ ಯಾನೇ ಕುಲೆಗೆ ಇರುವ ಕುಲೆ ಅತತ್ತೆ ಬನ್ನಿ ಬೈಯಡು ಮಧ್ಯಾಹ್ನದ ಪೂರ ಪೋಚಿರಂಜ ಅವು ಆ ಪ್ಲೇಸಿಗೆ ಪೂರ ಪ್ಲೇಸಿಗೆ ಅವೇ ಅವು ಪೂರ ಪೋಚಿ ತುದೆದ ಬರಿಗೆ ಮಧ್ಯಾಹ್ನ ಪೂರ ಪೋರ ಬಲ್ಲಿ ಜೋರು ಕಲ್ಕೊಡ ನಾ ಬಾವೇರ ಇಲ್ಲ ಅಲ್ಪನೆಗೆ ಅಗುಲ್ ಪೂರ ಬಲ್ತೊಂದು ಬರುವೇರು ಅವಂದು ಅಂದು ಪಂಡ ಮಧ್ಯಾಹ್ನದ ಪೂರ್ತಿ ಎಡ್ಡೆ ಹತ್ತಿಗೆ ಅಂದಂದು ಮಧ್ಯಾಹ್ನ ಪೂರ್ತಿ ಎಡ್ಡೆ ಹತ್ತು ಮಧ್ಯಾಹ್ನ ಒಲೇನ ಪೋಪುಜಿ ದೊಂಬು ಯಾನ್ ಪೋಪೆ ಬೇಲೆ ಉಂಡು ಅಂದೆ ಸುಮಕ್ಕ ಬೇಲೆ ಉಂಡೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸುಮಕ್ಕ ಬರ್ತದ ಲೈವ್ಗೆ ಸಪೋರ್ಟ್ ಮಾಡಿದೀನಿ ಥ್ಯಾಂಕ್ ಯು ಎಂಕಿನ ಲೈವ್ಗೆ ಬರ್ರೇನೆ ಆಪುಜದೆ ಅವೇ ಮಂಡೆ ಬಿಚ್ಚ ಈ ಒಂಜಿ ತಿಂಗಳೊಂದು ನಾನು ಬುಡ್ಲೆ ಜೂನ್ ದಿಂಚ ಬರ್ಪೆ ಜೂನು 15 ದಿಂಚ ಬಕ್ಕ ಬರ್ಪೆ ಅವೇ ಆಯ್ತು ತಿಕ್ಕಣ ಬರ್ಪೆ ಕಾರ್ಕಳದ ಗೊಮ್ಮಟ ಗಿರಿ ಚಡ್ಡಿ ಮಾಡ್ರೆ ಉಂಡು ಅಕ್ಕ ಐಕ್ ಲೆಂಚಿ ರೆಡಿ ಮಲ್ತೊಂದುಲ್ಲ ಈ ಆಂಜೋಳು ಒಲ್ತು ಲೆಂಚಿ ರೆಡಿ ಮಲ್ಪುನು ಅವು ಕ್ರೇನ್ ಇಜ್ಜ ಕ್ರೇನ್ ಪಾಡ್ವೆ ಓಕೆ ಸುಮಕ್ಕ ಈನ ಲೈವ್ಡ್ ತಿಕ್ಕಗ ಪರೊಂದು ಅಂಚಪುರ ಪಂಡ್ರೆ ಬಲ್ಲಿ ರಂಜಿತ್ ದಾದೆ ಗೊತ್ತುಂಡೆ ಅವು ಪುರ ದೇವೇರತೆ ಅವು ನಮ್ಮ ಎಂಕ್ ದೊಂಡೆ ಕಿರ್ಮುನ್ ಮಾರು ಓಕೆ ಸುಮಕ್ಕ ಇನ್ನು ಲೈವ್ಡ್ ತಿಕ್ಕಗ ಓಕೆ ಮಲ್ಲೇಜಿ ಪನೊಂದಿಲ್ಲ ಬಕ್ಕ ಮಲ್ಪೆ ಸಪೋರ್ಟ್ ಮಾಡಿ ವೀಡಿಯೋ ತುಪ್ಪೆ ಕೋಡೆ ವೀಡಿಯೋ ಮೀನು ಪಾರ್ದಾರ ನೋಟಿಫಿಕೇಶನ್ ಇಜ್ಜಿ ಬರ್ರಿ ಒಂದೊಂದು ಸಲ ನೋಟಿಫಿಕೇಶನ್ ಬರ್ಪುಜಿ ನೋಟಿಫಿಕೇಶನ್ ಬರ್ತಂಡ ರಪ್ಪ ತೋಲೆ ಎಂಚ ಸುಮ ಹೆಚ್ಚಕ್ಕ ಗಿಫ್ಟ್ ಡನ್ ಬೀಡಿಗೆ ಪುಗೇರೆಲ್ಲ ಜಾಸ್ತಿ ಪಾಡ್ಲೆ ಅವೇ ಓ ಇತ್ತ ಗಿಫ್ಟ್ ಕೊರ್ನ್ಯಾ ಸುಮ ಸಿಸ್ ಮೇರೆ ಕಿರಣಿರೆ ಗಿಫ್ಟ್ ಕೊರಿಯರ್ಗೆ ಅವೇ ಬೀಡಿಗೆ ಮಾತ್ರ ಪುಗ್ಗೆರೆ ಜಾಸ್ತಿ ಪಾಡೋಡ್ಗೆ ಯಾಕೆ ಕಮ್ಮಿ ಆಪುಂಡು ನಾನು ತೋರ ಬೀಡಿಗೆ ಅಂತದ್ದು ತೋಚ್ಪಲ್ಲೆ ಒಂಜಿ ದಾದಾನ್ಲೆ ಗೊತ್ತಿಲ್ಲ ಒಂಜಿ ಮಲ್ಲ ಇರೆ ಕತ್ತೆರ್ಲೆ ಒಂಜೇರೆ ಕತ್ತೆರ್ಲೆ ಮಲ್ಲ ಒಂಜಿ ಬೀಡಿ ಕಟ್ಟಿದು ಯೂಟ್ಯೂಬ್ ಬಿಡ್ದಿಲ್ಲಿ ತೋರದ ಬೀಡಿ ಕಟ್ಟಿದ ಪುಗ್ಗೆರೆ ಜಾಸ್ತಿ ಮಾಡಿದು ಯೂಟ್ಯೂಬ್ ಬಿಟ್ಟು ತೋಚ್ಪಲ್ಲೆ ಅಪ್ಪಗಲೆ ಗೊತ್ತಾಗ್ಬಿಡು ಪುಗ್ಗೆರೆ ಜಾಸ್ತಿ ಆಗ್ತದೆ ನನಗೆ ಅಕ್ಕ ಚೂರು ಬತ್ತೆ ಓಕೆ ಥ್ಯಾಂಕ್ ಯು ರಂಜಿತ್ ಚೂರು ಬತ್ತೆ ಬನ್ಪರ್ ಬಕ್ಕ ಬೈಜಾಡ ಲೈವ್ ಎಂಡೆನ್ನ
ಸುಮಕ್ಕ ಬಾಯ್ ಸುಮಕ್ಕ ಪೋಯರಾನು ಕಿರಣ್ ದಾದಿ ತಿಂಡ್ರೆಗೆ ಯಾನೀರು ಪೋಯರಂದೇ ನೀನು ಸುದ್ದಿ ಹೆಜ್ಜಿತ್ತು ಉಂಟ ದಾದಿ ತಿಂದ್ರೆ ತಿನ್ಯಾರು ಸ್ಪೆಷಲ್ ದಾದೆ ಐದು ಮರತತ್ತು ದಿವಾಲಿ ಐದು ಮರಾಠ ದೀವೋಲಿ ಐದು ಮರದ ತುಂಡು ದೀವೋಲಿ ಅತ್ತೆ ಒಯ್ಕಿ ಮರದ ತುಂಡು ದೀಪಿನಿ ಪುಗೇರದೇವಾದ ಬೀಡಿದವಾದಲ್ಲ ಹಣ್ಣು ಮರದ ತುಂಡು ಓಡಿ ಮರದ ತುಂಡು ಈಗಲೇ ಬೀಡಿ ಪುಗೇರಿ ಯಾವ ಜೇಪ ತುಂಡಲ್ಲ ಪುಗೇರಿ ಬಡಿಜೇರ್ ಪಡ್ತಾರೆ ಐಕ್ ಯೂಟ್ಯೂಬ್ ಮರದ ತುಂಡು ವೈರಲ್ ಮಲ್ಪುಜತ್ತೆ ಯೂಟ್ಯೂಬ್ ಈಗಿನ ಮರದ ತುಂಡು ದೀದೆ ವೀಡಿಯೋ ಬಲ್ದೋಲಿ ದಾಲ ನಮ್ಮ ಎದುರು ಒಂತೋಡು ಅಂದ್ಲೆ ಇಜ್ಜಿ ನಮ್ಮ ಫೋಟೋ ಪಾಡೋಡು ಅಂದ್ಲೆ ಇಜ್ಜಿ ಕಿರಣ್ ಕುಮಾರ್ ಪೋಯರಾ ಕಿರಣ್ ಕುಮಾರ್ ಎಲ್ಲಿದ್ದೀರಾ ಯೂಟ್ಯೂಬ್ಗೂ ಪನೊಂದಿಲ್ಲ ಅಂದು ಯೂಟ್ಯೂಬ್ಗೆ ಬನ್ನಿ ಮರಾಠದ ಇದು ಪೂರೆಲ್ಲ ಒಂದು ಮೋನ ಆಪಿನ ಮರನೇ ಇದು ಕುಲ್ದುವೆ ಮರದ ತುಂಡು ಮನಸುಗಾರನ जिन सितारों का आंगन होगा रिम जिम बरसता सावन ಪುಗೆರೆದ ಬದಲಿ ಕೆಲವು ಜನ ತೌದು ದೀಪರ್ಗೆ ತೌಡು ಪಂಡ ಅವೆಂಚಿನ ತೌಡು ಪಂಡ ಹೆಂಗೆ ಕರ್ತಾ ಇದ್ದೇವು ಸಿಂಪಲ್ ಬಾಯ್ ಬಂದರು ಟೀಚರ್ ಎಂತ ಎಲ್ಲಿದ್ದೀರಾ ಟೀಚವ ಸ್ಕೂಲ ಗೊತ್ತಾಗೋದಿಲ್ಲ ಸಿಂಪಲ್ ಬಾಯ್ ಅದು ಮಾಡಿಕೊಂಡು ಬರಬೇಕು ಸಿಂಪಲ್ ಬಾಯ್ ನಿನಗೆ ಒಂದು ಅಭ್ಯಾಸ ಆಗಿ ಹೋಗಿದೆ ಇಲ್ಲಿ ಶಾಲೆಗೆ ಬಂದ ನಂತರ ಹಿಂದೆ ಕಲಿಸ್ಲಿಕ್ಕೆ ಆಗ್ತದೆ ನಿನ್ನನ್ನು ಇಲ್ಲಲ್ಲ ಎಲ್ಲ ಮಾಡಿಕೊಂಡು ಬರಬೇಕು ನೀನು ಇಲ್ಲಿ ಮತ್ತೆ ಹೋಮ್ವರ್ಕ್ ಇಲ್ವಾ ಅಲ್ಲಿ ಪಿಂಕಿ ನೆಗಡ್ತಾ ಇದ್ದಾಳೆ ನಿನ್ನನ್ನು ನೋಡಿ ಶಾಲೆಗೆ ಬರುವುದು ಲೇಟ್ ಒಂದು ಪೀರಿಯಡ್ ಆಗ್ತಾ ಬಂತು ಶಾಲೆಗೆ ಇಲ್ಲ ಚಕ್ಕರಿವನು ಹೋಮ್ವರ್ಕ್ ಬರೆಯುವುದೇ ಇಲ್ಲ ಮತ್ತು ನಾನು ಯಾರಿಗೆ ಹೋಮ್ವರ್ಕ್ ಕೊಡೋದು ಸಿಂಪಲ್ ಬಾಯ್ ಪಿಂಕಿಗೆ ಬಾಯ್ ಡಿಂಕಿಗೆ ಬಾಯ ಗೊತ್ತಿಲ್ಲ ರಂಜಿತ್ ಇದ್ದೀರಾ ಕಿರಣ್ ಇದ್ದೀರಾ ಯಾರಿದ್ದೀರಾ ಹೌದು ಇರಕ್ಕೆ ಅರ್ಕಂಜಿಗೆ ಪಾಡುವಿರ್ತುಲೆ ಅವ್ವ ಅರ್ಕಂಜಿಲಿಗೆ ಪಾಡ್ನಾನ ಅರ್ಕಂಜಿಲಿಗೆ ದಾದ ಪಾಡುವೇರ ಅರ್ಕಂಜಿಗೆ ಪುಂಡಿ ಪಾಡ್ನತೆ ಅವು ನಾನು ಪಿಂಕಿ ಪಾರ್ಕಿಗೆ ಹೌದು ನೀನು ಪಿಂಕಿ ಪಾರ್ಕಿಗೆ ಹೋಗು ಸಮ್ಮರ್ ವೆಕೇಶನ್ ಮುಗಿತಾ ಬರ್ತಾ ಇದೆ ಈಗ ಇನ್ನು 15 ದಿನ ಇರೋದು ಖಾಲಿ ಮತ್ತೆ ನೋಡ್ತೇನೆ ನಿಮ್ಮನ್ನೆಲ್ಲ ವಿಚಾರಿಸ್ತೇನೆ ಎಲ್ಲ ಬುಕ್ಕೆಲ್ಲ ತಗೊಂಡು ಬನ್ನಿ ಆಗ ಮತ್ತೆ ಎಲ್ಲ ಹೋಮ್ವರ್ಕ್ ಕೊಟ್ಟು ವಿಚಾರಿಸ್ತೇನೆ ಮತ್ತೆ ಆಯ್ತಾ ಅದು ಸಿಂಪಲ್ ಬಾಯ್ ಈಗ ಪಾರ್ಕಲ್ಲಿ ಕುತ್ಕೋ ಅಲ್ಲಿ ಪಿಂಕಿನೊಟ್ಟಿಗೆ ಪಾರ್ಕ್ ತಗೊಳ್ಳಿ ಗಿಡದ ಜಡೆ ಯಾವ ನಿಕ್ಲೇದು ಸ್ಪೆಷಲ್ ದಾಲ ಇಜ್ಜಿ ಓಪ್ಪ ಕಿರಣ್ ಇತ್ತಾರೆಗೆ ಸ್ಪ್ಲಾಶ್ ಆಯ್ನಿ ನಾನು ಬನ್ಯ ಇತ್ತೆ ಬತ್ತದ ಮುಟ್ಟಿನ ತೋಜೋಡತ್ತೆ ಅವು ದಾದಿ ಸ್ಪೆಷಲ್ ದಾಲ ಇಜ್ಜಿಗೆ ಈ ಸಿಟಿ ಪುನಃ ಇರೆಗೆ ಪಂದು ಪ್ರಯೋಜನ ಇಜ್ಜಿಸು ಮಕ್ಕಳ ಕೇಳ ಅಂದಂದು ಯಾನ ಸಿಟಿ ಟುಪ್ಪುನಿ ಅತ್ತೆ ಅನ್ನ ಅಜ್ಜಿಲ್ಲಡು పెత్త ఉండు ఏరు ఉండు ఊరుండు ఊర సాంగ్ పోయి అజ్జిల్లాడు బక కంబుల తోంపేరు ఏరు లేని పుర ಪಿಂಕಿ ಅಮ್ಮ ಆಗ್ತಾಳೆ ನೀವು ಅಜ್ಜಿ ಆಗ್ತೀರ ಯಾಕೆ ನಾನು ಅಜ್ಜಿ ಆಗೋದಿಲ್ಲ ನಾನು ಟೀಚರ್ ಅಲ್ಲ ಪಿಂಕಿನ ಅಮ್ಮವ ನಾನು ಅಜ್ಜಿ ಆಗೋದಿಲ್ಲಪ್ಪ ನಾನು ಅಜ್ಜಿ ಅಲ್ಲ ಪಿಂಕಿನ ಅಮ್ಮ ಅಜ್ಜಿ ಆಗ್ತಾರೆ ಆಯ್ತಾ ಓ ಕಿರಣ್ ಕುಮಾರ್ ಎಂದು ಮನದಲ್ಲಿ ದಾದಿ ಓ ಕಿರಣ್ ನಾನು ಟೀಚರ್ ಯಾವಾಗಲೂ ಕೂಡ ಟೀಚರ್ ಅಜ್ಜಿ ಅಮ್ಮ ಎಲ್ಲ ಆಗೋದಿಲ್ಲ ಟೀಚರ್ ಅದು ಸಾಕು ಟೀಚರ್ ಎರಡನೇ ಗೊತ್ತಿರಬೇಕು ಟೀಚರ್ ಎರಡನೇ ತಾಯಿ ಅಲ್ಲವಾ ಟೀಚರ್ ಎರಡನೇ ತಾಯಿ ಅಲ್ಲ ಟೀಚರೇ ನಾನು ಟೀಚರ್ ನಾನು ತಾಯಿ ಅಲ್ಲ
ಅಮ್ಮ ಎಂದರು ಕೋಟಿ ಪುಣ್ಯವು. ಸಿಂಪಲ್ ಬಾಯ್ ದಾದ ಚಾಟ್ ಪರಿಯಾರ ದಾದ ತಿಂಟದಿನಿ ಯಾರು ಮೇರೆಗೆ ಕಿರಾಣಿಗೆ ದಾದ ಸ್ಪೆಷಲ್ ಇಜ್ಜಿಗೆ ಇರೇದಾದ ಸ್ಪೆಷಲ್. ಅಜ್ಜಿ ಶುಂಠಿ ಕಣ್ಣ ಬರಿ ಶುಂಠಿ ಗುದ್ದದ ಕಣ್ಣ ಪರಿಯರು ಎಡ್ಡೆ ಎಡ್ಡೆ ಸಿಂಪಲ್ ಮಸ್ತ್ ಎಡ್ಡೆ ಜೂವಾಗ ಮಸ್ತ್ ಎಡ್ಡೆ ಶೀತಾಗ ಮಸ್ತ್ ಎಡ್ಡೆ ಶುಂಠಿ ಗುದುದು ಕಣ್ಣ ಪರ್ಲಿ ಎಂಕ್ ಮಾತ್ರ ವಾಪುಜಿ ಎಂಕ್ ಪೇರು ಪಾದೆ ಬರೋದು. ಬಕ್ಕ ದಾನೆ ತಿಂಡೆ ದಾನೆ ತಿಂತು ಜರ್ನಲ್ಲ ಗಂಟೆ ವರ್ಮ ಕರೀಜೆ అంటే వర్మరేనా అంది ರಂಜಿತ್ పోయారా అందది ఇంతవరకు అంది పోయారు రంజిత్ ఇచ్చారు కిరాణ్లు ఇచ్చారు ఏర్లు ఇచ్చారు పూర పోయారా అంది సింపుల్ ఇచ్చారు దోజు ఓడి కమెంట్ ఏదో వచ్చి ಮಾಂಗಲ್ಯ ಮಾಂಗಲ್ ಕೋಡೆ ಸಬ್ಬಲ್ ನಿಂಗದಿತ್ತಾರಲ್ಲ ಇವ್ಡು ಪಾತೆರು ನಿಜ ಅಂದ ದಾರಿ ಗೊತ್ತನೆ ಸಿಂಪಲ್ ಮ್ಯೂಟ್ ದಾನಿ ಸಬ್ಬಲ್ಲ ನಿಂಗದು ಕುಲೋನು ಪಾತೆರ ಬಲ್ಲೆ ಅದೇ ಅಂಚ ಐಕ್ ಸಬ್ಬಲ್ ನಿಂಗದು ಕುಲೋನು ಏರ ಸಬ್ಬಲ್ ಮಿದಿ ಕೊಡಿ ಎಳ್ಳ ಬರ್ತದ ಐಕ್ ಅವು ಮ್ಯೂಟ್ಲೆ ಬೇಲೆ ಎತ್ತಿನ ಪಕ್ಕ ಮ್ಯೂಟ್ ಲೈವ್ ಐಕ್ಯಾನ್ ಬೈಯಲ್ಲ ಪಕ್ಕ ಬೇಲೆ ಎತ್ತಂಡು ಅಂಚ ಬೈಯಲ್ಲ ಲೈವ್ ಬೈಜ್ಯಾನ್ ಬೊರ್ಚಿ ಮ್ಯೂಟ್ ಲೈವ್ ಬರೆಡಾತ್ ತೋಜುಂಡು ಪನನುಲ್ಲೇರು ಏನ ಬರೆಡಾತ್ ತೋಜುಂಡು ಬರೆಡಾತ್ ತೋಜುಂಡು ಪಂಡ ಬರೆಡಾ ಅತ್ತು ತೋಜುಂಡು ಏನ ನೆಂಕ ಶೀತ ಆತುಂಡ ಅಂದು ಬಕ್ಕ ಶೀತ ಆತನದು ಶೀತ ಆತನ ತೆಮ್ಮಾತನ ಪೂರ ಆತನು ಸ್ವರ ಒಂದು ಅಪ್ಪನ ಬಕ್ಕ ಫ್ಯಾನ್ ದೀತೆ ಟೇಬಲ್ ಫ್ಯಾನ್ ದೀತೆ ನಮ್ಮ ಮೋನೆ ಅಂಚೆ ದೀತೆ ಅಂಚ ಅವು ಸ್ವರ ಉಂಡತೆ ಅಂತೆ ಒಯ್ತೊಂಡು ನಾವು ಫ್ಯಾನ್ ಒಯ್ತೊಂಡು ಸ್ವರ ಬಕ್ಕ ಶೀತ ಆತುಂಡು ಲೈಕ್ 20,000 ಅಂದಂದು 80,000 ಅಂದು 80 ಏರ್ಕೊರ್ರೆ ಲೈಕ್ ಎನ್ ಮೋಪುನ್ ಲೈಕ್ ಖಾಲಿ తెలిపుడు కూడా 80 ಯಾವಂದು ಏಪ ಆಪಣ 80 అని ಏಪಣ್ಣ ಆವ 80 ಯಾವ ಎನ್ಮಲ ಯಾವ ನಮಕ ನೈಟ್ ಇತ್ರ ಯಾವ ಎನ್ಮಲ 80 ಆನಾಗ ಬಕ್ಕತ್ತುಕ ದೇವೇರ ದಯಟ್ ಅದೇ ಬೊಚ್ಚಿ ಬನ್ಪುಜಿ ಓಲ 80 ಆನಲ್ಲ ಬೊಚ್ಚಿ ಬನ್ಪುಜಿ ಖುಷಿಯೇ ನಮಗೆ ಎನ್ಮಲ ಖುಷಿಯೇ 80ಲ ಖುಷಿಯೇ ಚುಕ್ಕ ಎನ್ಪಯ ಪಾಪುಣ ಒಂಜಿ 10 ಬಿತ್ತು ಬಾರಿ ಪೋಪಿನೇ ಬಾರಿ ಬಂಗ ಸಿಂಪಲ್ 80 ಬಕ ಆವೆರುಂಡ ಇಂದು ಬಾನಿಗೆಲ್ಲ ಹಬ್ಬ ಅಷ್ಟಕ್ಕೂ ಹಬ್ಬ ಎಲ್ಲಿ ಸುಮ್ಮನಿರದ ಮನಸ್ಸಿಗೂ ಹಬ್ಬ ಓಡುತ್ತಿರುವ ಕನಸಿಗೂ ಹಬ್ಬ ಯಾವು ಯಾಹು ದುಬಾನಿಗೆಲ್ಲ ಹಬ್ಬ ತರ 80 ಲೈಕ್ ಆನ ಎನ್ಪ ಯಾವು ಅಂದಂದು ಆತಾವು ಮಾರಾಯ ಆತ ಬೊಚ್ಚಿ ಆತ ಬದುಕೇರು ನಿಜ್ಜಿ ಎನ್ಪ ಉಂಟ ಎಂಜಿನಿಕ್ ಪೊಕ್ಕಡಿದಿನ ವೇಸ್ಟ್ ಲೈಫ್ ವೇಸ್ಟ್ ಅತ್ತೆ ಅನ್ಪೇನು ಲೈಫ್ ಇತ್ತಿನ ದಿನ ಲೈಫ್ ನಾಲ್ಕು ಎಂಜಾಯ್ ಮಾಡಿ ನಾತೆ ಇಜಿನ ಲೈಫ್ ಉಂಟು ಮನುಷ್ಯ ಜನ್ಮ ವೇಸ್ಟ್ ಎನ್ನ ಪ್ರಕಾರ ಮಾತ ಕೊಡಿಲ್ಲ ಅಂದೆ ಆಮೇಲೆ ಪರ್ವಿನ್ ಕೆಲವೊಂದು ಸಲ ಅವರ ದುಃಖ ಸುಖ ಪೂರ ಉಂಡು ಅಣ್ಣ ಅವರವರ ದುಃಖನೇ ಜಾಸ್ತಿ ಇಪ್ಪು ಅಂಚ ಪೆದ್ಮೇದಿನ ಮೀಪಾರ ಉಂಡು ಬರ್ಪಾರ ಇಜ್ಜಿ ಸಿಂಪಲ್ ಬೈ ಹೆಂಗೆ ಗೊತ್ತುಜ್ಜಿ ಪೆದ್ಮೇದಿ ಮೀಪಾರ ಅದು ಬೇಲೆ ಪೋಪೇರು ಅಂಚಿಂದ ಕೆಲವೇರು ಗೊತ್ತುಂಡೆ ಪೋಪೇರು
ಅಯ್ಯೋ ದೇವರ ಪಿಂಕಿನ ಅಮ್ಮನ ಪಲ್ಲೆ ಪಿಂಕಿ ಅವೇ ಪೆದ್ಮಿದ್ಮಿ ಪೋಣ ಎಡ್ಡು ಬೇಲೆ ಗೊತ್ತುಂಡೆ ದುಂಗುದಕುಲ್ ಪುರ ಎನ್ನ ಅಜ್ಜಿ ಪುರ ಪೋಂದಿತ್ತೆ ಪೆದ್ಮಿದ್ಮಿ ಪಾರ ಅಜ್ಜಿ ಪಣ ಅಜ್ಜಿನ ಅಮ್ಮ ಎನ್ನ ಅಮ್ಮನ ಪೋಂದಿತ್ತೇರಿಗೆ ಬಾಲೆನ್ ತೂವೆರೆ ಬಾಲೆನ್ ಮೀಪಾಯರೆ ಪೆದ್ಮೆದಿನ್ ತೂವೆರೆ ಪುರ ಅವು ಪುರ ಮರ್ದು ಮಲ್ತು ಕೊಲ್ಪೆರ್ದೆ ಪೆದ್ಮೆದಿ ಎಲ್ಲೆಗ ಅವು ಪುರ ಮಲ್ಪ ಪಂಡ ಪೋಂದಿತ್ತೇರಿಗೆ ಪಂಡ ಎಂಕುಲು ಹಬ್ಬ ಪನ್ಪಿನಾರೇನು ಅಮ್ಮನ ಅಮ್ಮ ಅಜ್ಜಿ ಅತ್ತೆ ಅಜ್ಜಿನ ಅಮ್ಮ ಹಬ್ಬ ಪನ್ಪಿನಿ ಆರು ಪೋಂದಿತ್ತೇರಿಗೆ ಕೊಂಕಣಿಯರ್ ನಡೆ ಪುರ ಪೋಂದಿತ್ತೇರಿಗೆ ಬೇಲೆಗೆ ಎಂಕುಲು ಬಲ್ತದು ಮದ್ಮೆ ಆತೀನಿ ಅಂದಂದು ಹಬ್ಬ ಹಬ್ಬ ಇತ್ತೆ ಮಾತ್ರ ಹಬ್ಬ ನೆನಪು ಮಾತ್ರ ಖಾಲಿ ಪುದರ್ದು ಮಾತ್ರ ಹಬ್ಬ ಆತೆ ಹಬ್ಬ ಏಪ ಮಸ್ತ್ ವರ್ಷ ತೀರ್ಪೋದು ಹಬ್ಬ ತೀರ್ಕೋತೀರು ಅಜ್ಜಿ ತೀರ್ಕೋತೀರು ನೀರು ಹಬ್ಬ ಪರ ಹಬ್ಬ ಬೇರೆ ಉಂಡತ್ತ ವಾಪುಂಡು ಹಬ್ಬ ನಗಾಪುಂಡು ಹಬ್ಬ ಐತೆ ಎನ್ಪ ವರ್ಷ ಪಣಿಬೇಕು ಅವಳು ಹಬ್ಬ ಆಪುಂಡೆ ಬಕ ಹಬ್ಬ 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 ಎನ್ಪ ವರ್ಷ ಬನ್ಬೇಕು ಬಕದಾದ ಕೂಲಿ ಪೂಜಿ ದಾಲ ಪೂಜಿ ಬಕ ಹಬ್ಬನೇ ಪಪ್ಪ ಇಜ್ಜರು ಪಪ್ಪೊಲ್ಲೇರು ಅಮ್ಮೊಲ್ಲೇರು అవి సింపుల్ నన్ను లైవ్ ఎండ్ మల్పే అవే జోకులు ಪಾತಿರೊಂದುಲ್ಲೇರವಳು ಜೋಕುಲ್ ಲಕ್ಕೆನ ನನ್ನ ಬೊಬ್ಬೆಗೆ ಒಂದು ಪುಳೇಕನ ಕೂಲಿ ಪೋಯ್ದು ಬಕ್ಕ ಹಬ್ಬ ಹತ್ತು ಡಬ್ಬ ಹಾಪಿನಿ ಕೂಲಿ ಪೋಜ್ ಬಕ್ಕ ಹಬ್ಬ ಹಾಪಿನ ಇದು ಏರ ಹಬ್ಬ ಹಾಪೇದ ಅದೇ ಓಕೆ ಸಂಗೀತ ಕಲೆ ರಂಜಿತ್ ಉಲ್ಲಿರ್ ಬತ್ತಿರುತ್ತೆ ಓಕೆ ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ಸಿಂಪಲ್ ಬಾಯ್ ಕಿರಣ್ ಥ್ಯಾಂಕ್ ಯು ಸುಮಕ್ಕ ಥ್ಯಾಂಕ್ ಯು ಬಕ್ಕ ರೋಹಿತ್ ಕಿರಣ್ ಥ್ಯಾಂಕ್ ಯು ಬಕ್ಕ ಏರಿತ್ತೀರಿ ಬಕ್ಕ ಓಂಕಾರ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಬಕ್ಕ ಏರನ್ನ ಪುದರ್ ಬುಡ್ದು ಬೋತುಂಡ ನೆನಪು ಮಲ್ಪಲೆ ಸಿಂಪಲ್ ಬಾಯ್ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಸುಮಕ್ಕ ಥ್ಯಾಂಕ್ ಯು ಆತೆ ಜನತೆ ಎಸ್ ಕಿರಣ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆಲ್ಲ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಈಗ ಓಂಕಾರ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಬಾಯ್ ಬಕ್ಕ ಬೈಯಡ 5 ಗಂಟೆ ತಿಕ್ಕಗ ಥ್ಯಾಂಕ್ ಯು ಸೋ ಮಚ್ ಕಾಲ ಪಂಡ ಖುಷಿ ಟಿಪ್ಪುಲೆ ಅಕ್ಕ ಸದಾ ಕಾಲ ಅನ್ನ ಓಕೆ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ಬೈಯಾಡಿ ತಿಕ್ಕಗ ಸಂಗೀತಕ್ಕ ನಾನು ಬೈಯಾಡಿ ತಿಕ್ಕಗ ಓಕೆ ಥ್ಯಾಂಕ್ಸ್ ಇರ್ನ ಗೋಡೆಗೆ ಹಾಕಿ ಅಯ್ಯೋ ಸಿಂಪಲ್ ಬಾಯ್ ಗೋಡೆಗೆ ಹಾಕಿರುತ್ತೆ ನಾನು ಏಪನೇ ಹಾಕೋದ್ವಿ ಕೈ ಗಟ್ಟಿಜ್ಜಿ ಒಂದು ತಲ್ಪ ಒಂಜಿ ಕೆಕ್ಕಿನ ತಲ್ಪದ ಒಂದು ಮತ್ತೆ ಎಲ್ಲಿ ಚೂರು ಮುಂದೆ ಹಾಕೋದು ಅದಕ್ಕೆ ಕೈ ತಾ ಗೋಡೆಗೆ ಹಾಕಿ ಪೆಟ್ಟಿಗೆ ಅದೇ ಬೇನೆ ಅವರೆಲ್ಲ ಹಾಕ್ಕೊಂಡು ಶೋಲ್ಡರ್ ಬೇನೆಲ್ಲ ಹಾಕ್ಕೊಂಡು ಓಕೆ ಅಕ್ಕ ಬಾಯ್ ಸಿಂಪಲ್ ಬಾಯ್ ರಂಜಿತ್ ಬಾಯ್ ಕಿರಣ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದೆ ಎಲ್ಲರಿಗೂ ಥ್ಯಾಂಕ್ ಯು ಸೋ ಮಚ್ ಐಡಲ್ಲಿರುವ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಸೋ ಮಚ್ ಮತ್ತೆ ನಿಮ್ಮ ಭೇಟಿ ಇವತ್ತು ಸಾಯಂಕಾಲ 5 ಗಂಟೆಗೆ ಓಕೆ ಬಾಯ್ ಆಲ್